ನಿಕ್ಲೆ ಪೆತ್ತ ಬೊಕ್ಕ ಕೋರಿದ ಪಾರ ಮಲ್ಪಾರೆ 7 ಸಾಂಕಾರೆ ಬೊಕ ಪಂಜಿ ಸಾಂಕುನೆಕ್ ಪೂರ ಪಂಚಾಯತಿಡ್ ಪೂ ತೆರಿಯೋನ್ಲೆ ಅಕಲ್ ಪನ್ಪೇರು ಎಂಚಿನ ಪೂರ ಕನಾವಡು ಒಲ್ತು ಎಂಚಿನ ಅರ್ಜಿ ಕನಾರೆ ಓಲ್ ಬರೆಪದ ಕನಾರೆ ಎಂಚೆಂಚಂದು ಎಂಚಿನ ಪೂರ ಆವಡು ಪೂರ ಪನ್ಪೇರು ಅವ್ಲು ಪೋ ತೆರಿಯೊಂಡಡ್ಡ ನಿಕ್ಲೆಗ್ ಎಡ್ಡೆ ಸಾಂಕುನ ಮನಸ್ಸಿತ್ತನಕ್ಲೆ ನಿಕ್ಲೆ ಸಾಂಕುನ ನಮಗೆ ಸವಲತ್ತು ಉಂಡು ಸಾಂಕಾರ ಅಂಚ ಪಕ್ಕಡ ಇಲ್ಲಲ್ಕುಲು ಒಂದು ಟೈಮ್ ಪಾಸ್ ಆಯನ ಸುದ್ದಿ ಇಮ್ಮೆನ ಸುದ್ದಿ ಪಾತೆರ್ನೆಕ್ ಬರ್ಚಾದ್ನ ಸುದ್ದಿ ನಮ್ಮ ಪಾತೆರ್ದು ಟೈಮ್ ಪಾಸ್ ಮಲ್ಪುನೆಕ್ ಒಂದು ಈ ನೆನ್ನು ಪೂರ ಸಾಂಕಂಡು ಎಡ್ಡೆ ಐಕ್ ಬನ್ಯಾನ ಎಂಕಲ ಕೋರಿದ ಪಾರ ಮಲ್ಪೊಡುಂಡು ಐಕ್ ಸಲಾದ್ ಐತ ಪೆತ್ತ ಉಂಡು ಒಂಜಿ 2 ಏಡ್ಲ ಉಂಡು ಒಂಜಿ ಏಡು ಇಪ್ಪುನು 10 ಅಂಡಲ ಏಡು ಬೋರ್ಡ್ಗೆ ನಿಕುಲು ಪಂಚಾಯತಿ ಪೋ ದಾದ ಓಡೊಂದು ನಿಕುಲು ತೆರಿಯೋನ್ಲೆ ಈಗಲ ಕಿದೆತ್ತ ಒಂದು ಪಂಚಾಯತಿದ ದುಡ್ಡುದ ಕಿದೆ ಕಟ್ಟುತ್ತೀನಿ ಅಂಕುಲು ಐತ ಕ್ಲಿಯರಿಂಗ್ ಸಾನಾಗ ಬೋರ್ಡ್ ಬರಪೇರು ಅತೆ ಸರ್ ಕ್ಲಿಯರಿಂಗ್ ಸಾಯಕ್ಕ ಬೋರ್ಡ್ ಬರಪ್ಪನ ಅತೆ ಹಾಂ ಹಾಂ ದುಮ್ಮು ಬೋರ್ಡೆ ಹಾಂ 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 ಇತ್ತದ ಕಾನೂನು ಚೇಂಜಿಗೆ ಖಾಲಿ ಜಾಗೆದ ಬೋರ್ಡು ಪೂರ ಆಯ್ನೆರ್ ಬೊಕ್ಕಕ್ಕಿದೆ ಕಟ್ರೆ ಸ್ಟಾರ್ಟ್ ಮಾಡ್ಪುನ್ಗೆ ಇತ್ತದ ಕಾನೂನು ದುಮ್ಮದ ಕಾನೂನು ಲಾಸ್ಟಿಗೆ ಬೋರ್ಡ್ ಅಂಚ ಎಂಗ್ಲೆಗ್ ಒಂಜಿ ಸರ್ತಿದ ಕಾಸು ಬೂರ್ದುಂಡು 30,000 ನನ್ನೂರ ಏತು ಬೂರು ಸರ್ ಇರುವಾನ ಐಟುಂಡೆ ಏತುಂಡು 13,000 ಕೂಡ ಬರ್ಪೇರ ಅದೇ ಇತ್ತ ಪೆತ್ತ ಅಲ್ಲ ನಲೈನ್ ಪೆತ್ತ ಇತ್ತುಂಡ ಐಕ್ ಲೋನ್ ತೆಪ್ಪಾರ ಅಪ್ಪನಿಗತೆ ಅಲ್ಲ 2 ಲಕ್ಷ ಮುಟ ತಿಕ್ಕುನ್ಗತೆ ಅಂಚೆನೆ ಪೆತ್ತ ಅಲ್ಲ ಬೋಡು ತೂವರ ಬರ್ಪೇರ ಪೆತ್ತ ಹಾಂ ತೂವರ ಬರುವೇರು ದಾಯಗ್ ಜನ ಮಂಗೆ ಆಯ್ತು ಕೆಲವು ಮಂಗೆ ಆಯ್ತು ದುಡ್ಡುಲ್ಲ ತೆತ್ತೋನು ಇವರಿಗೆ ಪೆತ್ತ ಉಂಡು ಚಕ್ಕಿಂಗ್ ಪೋಡೆ ಮಂಗೆ ಆಯ್ತು ದುಡ್ಡು ತೆತ್ತೊಂಡ್ರೆ ಅಲ್ಲಿ ರಾಯ್ದಲ್ಪ ಹೆಚ್ಚು ಅಂಚನ್ ಮಲ್ದೇರಿಗೆ ಏಡಿಗೆ ದಿಕ್ಕು ನಾನು ಇನ್ನೆಲ್ಲ ಎಣ್ಣೆ ದಿಕ್ಕು ಬೇತೇನೆ ಓಡ್ದು ರತ್ತ ಬೋರ್ಡು ಪೂರ ಹಾಂಡು ಯಾನೊಂಜಿ ನಟನೆ ಒಂತಿಕ್ ಪಿದಾರ್ದು ಉಂತುದೆ ಅಂಚ ಸಿದ್ದಗಟ್ಟೆ ಮುಟ್ಟ ಪೋದರ್ಕಂದು ಅಂಚ ಅಕ್ಲು ಬತ್ತಿನ ತೂದು ಪಂಚಾಯತ್ ಲೆಕ್ಕೊಡೆ ಎಂಕ್ಲು ಕಿದೆ ಕಟ್ಟದನು ಐತ ಬೋರ್ಡು ಲಾಸ್ಟ್ ಕಂತು ಪಾಡ್ರೆಪ್ಪನಾಗ ಬೋರ್ಡು ಮಲ್ಪುನ್ಗೆ ಅಕಲ್ ಅಂಚ ಐಡ್ದು ಒಕ್ಕ 7 ಸಾಂಕುಂಡಲ ಕಾಸು ತಿಕ್ಕೊಂಡುಗೆ ಬೊಕ್ಕ ಕೋರಿ ಸಾಕಾನೆ ಕೋಲಿ ಪಂಡ ಕೋರಿದ ಪಾರಂ ಮಲ್ಪುಂಡ ಐಕ್ಲ ಕಾಸು ತಿಕ್ಕೊಂಡುಗೆ ಇಂಜಿನಿಯರ್ ಬತ್ತದ್ದು ಏತ್ ಸ್ಕ್ವೇರ್ ಫೀಟ್ದ ಪೂರ ಕಟ್ಟುವಾರ್ದು ಆದ ಇಂಜಿನ ಪಂಡದು ತೂವರೆ ಉಂಡುಗೆ ಬೊಕ್ಕ ನಮ್ಮನ ಪಂಚಾಯತ್ ಮಸ್ತ್ ಎಡ್ಡೆ ಅಲ್ಲೇರು PDO ವಾರ್ಡ್ ಅತ್ತಂಡಲ್ಪ ಚ ಅಧಿಕಾರಿನಕ್ಲು ಪೂರ ಎಲ್ಲೆಲ್ಲ ಸಿಬ್ಬಂದಿನಕ್ಲು ಪೂರ ಕೆಲಸ ಮಲ್ತೊಂದುಲ್ಲೇರ್ದು ಅಕ್ಕಲು ಪೂರ ಅಧಿಕಾರಿನಕ್ಲು ಒಂಡ ಮಲ್ಲತ್ತು ಐಟ್ ಪಂಚಾಯತಿ ಡುಪ್ಪುನಕ್ಲು ಪೂರ ಎಂಗ್ಲ ಒಂಜಿ ಕೈತಲ್ ಸಾಪಿಂದುಲ್ಲೇರು ನಮ್ಮನ ಪುಚ್ಚೇರಿದಾರು ಆರು ಇಂಜಿನಲ ಒಂಜೈಕ್ ದಾದಂಡಲ ಬೋರ್ಡು ಪೂರ ಪನ್ನಂಡ ಫೋನ್ ಮಲ್ಪುವೆರು ಮೊಕ್ಕ ನೆಟ್ಟದನ್ನು ಒಂಜಿ ಬಾಲಲ್ಲಿ ಎಲ್ಲ ನಮ್ಮ ಎಲ್ಲಿ ಪುನಗನೆ ತೀರ್ದನು ಪಾಪ ಆಗಲ ಅವ್ಲು ಪಂಚಾಯತ್ ಬೇಲೆ ಕೆಲಸ ದಿಕ್ಕುದುಂಡು ಅಂಚ ಮಸ್ತ್ ಎಡ್ಡೆ ಒಲ್ಲೇರು ಮೆಂಬರ್ನಕ್ಲು ಅಕ್ಲು ಮಕ್ಕಳು ಪೂರ ಮಸ್ತ್ ಎಡ್ಡೆ ಒಲ್ಲೇರು
ಅಂಚದೆಂಕ್ಲೆಗೆ ಎಂಚಿನಲ್ಲ ಕಿದೆಕ್ಲ ಕಿದ ಕಟ್ಟಲೆ ಲೋನು ಇರೆಗ ಐಕ್ಕನಕ್ಕ ಕಾಸು ತಿಕ್ಕೊಂಡು ಒಂದು ಹೆಂಗೆ ಪಂಚಾಯತಿಲಿ ಬಂದಿತ್ತಾರೆ ಅತ್ತನಲ್ಲಿ ಹೆಂಗೆ ಗೊತ್ತಿತ್ತು ನಾನು ಮೆಂಬರ್ ಆದಿತ್ತೆ ಒಂಜಿ 5 ವರ್ಷ ಮೆಂಬರ್ ಆದಿತ್ತೆ BJP ನಮಕ್ ಪಕ್ಷ ಅವು ಒಂದತ್ತು ಮಾತಾರ ಏರೆಡ್ಡ ಬೇಲ ಅಲ್ಪ ಇರ್ತಲ್ಲ ಅಕ್ಕಲು ಮುಖ್ಯ ನಮಕ್ ಅಂಡ್ ಯಾನು BJP ಉಂತುದು ವಿನ್ನಾದ 5 ವರ್ಷ ಪಂಚಾಯತಿಡ್ ಮೆಂಬರ್ ಆದಿತ್ತೆ ಅಂಚ ಬೊಕ್ಕಲೆನ ಉಂತಾರೆ ಬಂದಿತ್ತೇರು ಓಟು ಗುಂತಲೆ ಬಂದು ಆನೆ ಉಂತಿಜ್ಜಿ ಬರ್ಚಿ ಬಂದು ಅಂಚ ದಿಪ್ಪುನಾಗ ಹೆಂಗೆ ಗೊತ್ತಿತ್ತು ಕಿದೆಕ್ ಐಕನೆಕ್ ಪೂರ ಕಾಸು ತಿಕ್ಕೊಂಡು ಒಂದು ಆಡ ಏಡುಗೆಲ್ಲ ಪೂರ ದುಡ್ಡು ತಿಕ್ಕೊಂಡು ನಿತ್ತೆ ಗೊತ್ತು ಒಂದು 10 ಏಡು ಇತ್ತಂಡ ಕಾಸು ತಿಕ್ಕೊಂಡ್ಗೆ ನಿಕ್ಕುಲ್ಲ ಎರಡಲ್ಲ 7 ಸಾಂಕು 4 ಇತ್ತಂಡ ಸಾಂಕಲೆ ಆಯ್ತ ಬಿಟ್ಟೆ ಪೂರ ನಮಕ್ ಪೂತದೈಕ್ ಪೂರ ಶೋಕ ಹಾಪುಂಡು ಅಂಚ ಎಂಡ ಒಂಜೆ ಡಿಪ್ಪುನು ಯಾನು ತೂಕ ಸಾಂಕೊಡುಂದುಲ್ಲೆ ಅಂಡ ಬಂಗ ಆಪುಂಡು 7 ಸಾಂಕಂಡ ಐಕ್ ಕೋರಿದಂಡ ಪಾರ ಮಲ್ಪುನು ಮಲ್ಪೋಡು ಎಂಜಿನ ಅಂಡಲ ತೂಕ ಬಂದು ಲೆಕ್ಕ ಪಾಡೊಂದುಲ್ಲೆ ಇತ್ತೆ ಪಂಡಲ ಸಾಂಕೊಡುಂದುಲ್ಲೆನ ಅಂಚ ಏಡುಗ್ ನಮನ ಕೈತಲ್ ಪೂತದ ಏನು ಪೂರ ಲಗಾಡ್ದೆಪ್ಪುಂಡು ಎಂಡ ಒಂಜಿ ಏಡು ಉಂಡು ಅವು 12 ಒಂದು 11 ಇದ್ದೀನಿ ನಾನು ಎನ್ನ ಮಾಮನ ಹಿಡ್ದು ಕನ ಇದ್ದನು 12 ಒಂದು ಅರೆಗೆಲ್ಲ ಗೊತ್ತುಜ್ಜಿ 12 ಒಂದೇ ಲೆಕ್ಕ ಮಾಡ್ದು ಬಂಜಿ ಪೂರ ಮಲ್ಲ ಇತ್ತಂಡು ಅವಳು ಎಡ್ಡೆ ಅದು ಅಂಚ ಆತನಾಲು ಆಯ್ತು ಬಿಟ್ಟೆ ಪೂರ ಪೂತದಾಯ್ಕೆ ಪೂರ ಒಂಜಿ ಹೆಂಗೆ ಒಂಜಿ ಉಪಯೋಗ ಆಪುಂಡು ಪೂ ಪೂರ ಶೋಕ ಆಪುಂಡು ಹೆಂಗೆ ಪೂತದಾಯಿನ ಅಂಡ ಜಿಂಜ ಪೂವು ಆವೋಡು ಅಂಚ ಅದಕ್ಕೋಸ್ಕರ ನಿಕುಲ್ಲ ಸಾಂಕಾರ ಇತ್ತಂಡ ಜಾಗ ಇತ್ತಂಡ ಕಟ್ರೆ ಕಾಸು ತಿಕ್ಕೊಂಡ್ಗೆ 10 ಏಡು ಸಾಂಕಂಡ ಆಯ್ತ ಪೂರ ತಿಕ್ಕೊಂಡು ನಮಕ್ ಇದು ಯಾನು ಕಿದೆ ಮಾಲ್ತದೆ ಎಂಕೋಲು ಹೊರನೆ ಇತ್ತೆ ನನ್ನ ಇಂದಿನ ಬಟ್ಟ ಗೋಡೆದ ಫೌಂಡೇಶನ್ದ ಪೂರ ಕಾಸು 30,000 ಬತ್ತಿತ್ತಂಡು ನಾನು ಮಾಡುದ ಐಕೆಂಚಿನ ಪೂರ ಬಾಕಿ ಲವ್ ಒಂದು ಪೂರ ಉಂಡು ತೋಲೆ ಆಯ್ತ ನಾನು 15,000 ಬರ್ಪುಂಡು ಅಡಿಗೆ 45,000 ಬರ್ಪುಂಡು 30 ದುಂಬು ಬೈದು ನಾನು 15,000 ಬರ್ರೆ ಉಂಡು ಅಂಡಲ್ಲ ಮಕ್ಕೊಂಜಿ ಆತು ಯಾವುಜ್ಜಿ ನಾನು ಅಂತ ಕಾಸು ಪಾಡೋಡಪ್ಪನ ಒಂದು 10,000 ಮೀನು ನಮ್ಮನ ಕೈರ್ದು ಪೂರ ತಿಕ್ಕೊಂಡು ಆತೆ ಅಂಡ್ಲ ಆತನಲ್ಲ ತಿಕ್ಕೊಂಡು ಆತೆ ಧರ್ಮಗಾತ ನಮಕ್ ಧರ್ಮಗೂ ಪೂರ ತಿಕ್ಕೊಂಡು ಐನ್ ಪೂರ ಉಪಯೋಗ ಮಲ್ಪೋಡು ಒಂದು 7 ಕಟ್ಟು ಇಲ್ಲಿದಲ್ಲ 7ದ ಎಲ್ಲಿ ಒಂದು ಕಿದೆ ತಲೆಕ ಮಲ್ತದು 7ಲ ಸಾಂಕೋಲಿ ಪೆತ್ತಾಗ್ಲ ಲೋನ್ ತಿಕ್ಕೊಂಡುಗೆ ಮಸ್ತ್ ಒಂದು 10 ಪೆತ್ತ ಎತ್ತಂದ್ರೆ 2 ಲಕ್ಷ ಮುಟ್ಟ ಲೋನ್ ತಿಕ್ಕೊಂಡ್ಗೆ ಲೋನ್ ಹತ್ತಂದು ಲೋನು ಅವು ಪಂಡ ವರ್ಷಗೊರ ರಿನ್ಯೂವಲ್ ಮಾಲ್ತು ದಿಯರಾಗೆ ಅಂಚ ಅವಲ ತಿಕ್ಕೊಂಡು ನಿಕ್ಲೆಗೇರೆಲ್ಲ ಗೊತ್ತುಜ್ಜಿಂಡ ಮಸ್ತ್ ಪೆತ್ತ ಎತ್ತಂಡ ಪೋದು ಪೇರ್ದ ಡಿಪ್ಪದ ಅಡ್ಡ ಪಾತೇರ್ದು ಅವ್ಲೇರು ಮೈನುಲ್ಲೇರು ಅಧ್ಯಕ್ಷರು ಅರ್ಧ ಪಾತೇರ್ನ ಅರ್ನೊಂದು ಸೈನ್ ಇತ್ತಂಡ ಕಾಸು ತಿಕ್ಕೊಂಡು ಅಂಡ ತೂವಾರೆ ಬರ್ಪೇರು ಮಾತ್ರ ತೂವಾರೆ ಬತ್ತದು ಬೊಕ್ಕವು ಕಾಸು ತಿಕ್ಕೊಂಡು 10 ಪೆತ್ತ ಎತ್ತಂಡ ತಿಕ್ಕು ಒಂಜಿ 6 ಲಕ್ಷ 1 ಲಕ್ಷ ಮುಟ್ಟ ತಿಕ್ಕು ಹೆಂಡೆತ್ತು ಒಂತ ಪೆತ್ತ ಒಪ್ಪುನು ಖಾಲಿ ಒಂಜಿ 2 ಪೆತ್ತ ಉಂಡಾತೆ ಯಾನ್ಲ ನಾನು ಒಂಜಿ 2 3 4 ಪೆತ್ತ 5 ಪೆತ್ತ ಅಂಡ 5 ಪೆತ್ತ ಅಂಡ ಅರ್ಜಿ ಕೊರೊಡುಂದುಲ್ಲ ಪೇರು ಡಿಪ್ಪು ಮಾತ್ರ ಪೇರು ಪಾಡೋಡು ನೆಟ್ಟೆ ಒಂಜಿ ಅನ್ನಡ ಕೇಂಡೆ ರಘುರಾಮ್ ಅನ್ನೆಂದುಲ್ಲೇರು ಎಂಕ್ಲ ತೀರ್ಥ ನೆಟ್ಟೆ ನನ್ನೆ ಅರ್ಧ ಮಸ್ತ್ ಪೆತ್ತೋಲುಲ್ಲ ಅರ್ಧ ಕೇಂಡೇನು ಅರೆ ತಿಕ್ಕದನ್ಗೆ ಪೋಯ್ ಸಾರ್ತಿ 1 ಲಕ್ಷ ಚಿಲ್ಲರೆ ಆತ ತಿಕ್ಕದನ್ನು ಮಂಡೇರು ಅಂಚ ಯಾನು ಪೇರು ಕೊರೋಡು ಡಿಪ್ಪು ಪೇರು ಕೊರ್ರೆ ಸುರು ಮಾಲ್ತಿಯೊಕ್ಕ ಮಾತ್ರ ನಮಕ್ ದುಡ್ಡು ತಿಕ್ಕುನು ಇಜಿಂದ ಖಾಲಿ ಅರ್ಜಿಗೆ ಸೈನ್ ಪೂರ ಕುರುಪುಜೇರಿ ಇರಲ್ಲ ಬೊಕ್ಕ ಅವೇ ಪಂಡೇರಿತ್ತೆ ಬೋರ್ಡ್ ಬರಾರ ಬತ್ತಿನಾಕಲ್ ಪೇರ್ದ ಅಕಲ್ ಪನ್ಪುನೇಜಿನ ಅಂಡ ಬೋರ್ಡ್ ಬರೆಪ್ಪನಾರು ಬಂಡೇರು ಧರ್ಮಕ್ಕೆ ದುಡ್ಡು ಎಂಗ್ಲ ಪೆತ್ತ ಉಂಡು ಸೈನ್ ಪೂರ ದೆತ್ತೊನ್ಪಾದು ಒಂದು ಪೆತ್ತ ತೂವರೆ ಬೊನ್ನ ಪೆತ್ತನೆ ಪೂಜೆಯಿಂದ ಇಜ್ಜಿ ಅಂಚಿಜ್ಜಿ ಅಕ್ಕಲು ಬರ್ಪೇರು ನಮಕ್ ಪೆತ್ತ ಉಂಡದಾದಂತ ತೂವರೆ ಬರ್ಪೇರು ಬೊಕ್ಕ ಕೋರಿದ ಪಾರಮ್ಮಗೆಲ್ಲ ದುಡ್ಡು ತಿಕ್ಕೊಂಡ್ಗೆ ಇಕ್ಕಲ ತೂವರೆ ಪೂರ ಬರ್ರೆ ಉಂಡುಗೆ ಅಂಚ ಪೂರ ಉಂಡು ನೆಟ್ ಬೋರ್ಡ್ ಪೂರ ಮಲ್ಪುನ ಮಾತ ವೀಡಿಯೋಲ್ಲ ಉಂಡು ಅಂಚ ನಿಕುಲ ಟ್ರೈ ಮಲ್ಪುಲೆ ಎಡ್ಡೆ ಪೂರ ಇಸೇನೆ ನಮಕೊಂದು ಪೂರ ಒಂದು ಐನಾತ್ ಮಾತೆರೆಗಲ ಈ ವಿಡಿಯೋನ ಶೇರ್ ಮಲ್ಪುಲೆ ನಿಕ್ಲ ಫ್ರೆಂಡ್ಸ್ನಾಕ್ಲೆ ಪೂರ ಬೊಕ್ಕ ಏರೆ ಪೆತ್ತ ಏರ್ನ ಇಲ್ಲ ಉಂಡುದು ಲಕ್ಲ ನಿಲ್ಲಡೆ ಪೂರ ಈ ವಿಡಿಯೋನ ಶೇರ್ ಮಲ್ಪುಲೆ
ಒಂದು ನಮಕ್ ಮಸ್ತ್ ಎಡ್ಡೆ ದಾಯ ಬಂಡ ನಮಕ್ ಪೆತ್ತ ಸಾಂಕಂಡಾಗೆ ನಮಗೆ ಗೊತ್ತು ಜನ ಇನ್ಯಾನ್ಲ ತಪ್ಪು ಮಾಲ್ತಿತ್ತಂಡ ಅವು ಕೂಡ ಪರಿಹಾರ ಆಪುನ್ಗೆ ಅಪ್ಪೇನು ಸಾಂಕಿಲಕ್ಕ ಅಂದು ಪೆತ್ತ ಸಾಂಕಂಡ ಇವಾಗ ಪೆತ್ತ ಪೂರ ಆಕಾರ ಪೂರ ಪೋರ್ಚಿ ಬಜಿ ಪಾಪ ಬಾಯಿ ಬರಂದನ ಪೆತ್ತ ಯಾನು ಏತ್ಯಾರ ಒಯ್ತೊಂದು ಹೋಯಲ್ಡಲ್ಲ ಯಾನ್ಲ ಬೋಂಡ ಅಲ್ಲ ಪಿರಾವಡೆ ಬೋಂಡ ಬಲ್ಲು ಬಿಡ್ರೆ ಪೋಡ್ಗೆ ಆಪುನೆ ಎಂಕ್ ದಾಯ ಬಂಡ ಅಲ್ಲೇನು ಬುಡ್ಡಿ ಸಾತ್ ಗಾಲಿ ಇಡೀ ಊರೂರೇ ಬಲಿಪೋಲೆ ಎಂಕ್ಲ ಪೆತ್ತ ಇತ್ತಲಂಚೇನೆ ತನ್ನೆರ್ಲೋಲಿ ಎನ್ಮ ತಿಂಗೊಲ್ದ ಆಂಡಲ್ಲ ಅಲ್ಲಿಗೆ ಏನಂತ ತುಂಬ ಬಲಿಪುನು ಅಂಡ ಮಲ್ಲ ಒಂದು ಸಂಗತಿ ಯಾರು ಬೋಂಡ ಬಲ್ಲುಡೆನೇಲೊಂದು ಪೋಪೆ ಎಂಕ್ ನೆರ್ಪೇರು ಮೂಲ ಆರ್ಲ ಜೋಕುಲು ಮುಲ್ಪೊಂಜಿ ಅಕ್ಕೊಲ್ಲೇರು ಆರ್ಲ ನೆರ್ಪೇರು ಈ ಬಲ್ಲುಡೆ ಐನ್ ಬುಡು ಈ ದಾಯ ಐತ ಒಯ್ತೊಂದು ಪೋಪ ಅಂದು ಆನ್ಲೈನ್ ಹಾಕು ಜಲಿಗೆ ದಾಯ ಬಂಡ ಅಪ್ಪೆಗೆ ಹಾಕಿಲಕ್ಕಾಗೆ ನಮ್ಮ ಪೆತ್ತೊಲೆಗೆ ಹಾಕೊಂಡ ಸಾಂಕಂಡು ಎಡ್ಡೆ ಆಯ್ತಾ ಒಂದು ನಮಕ್ ಅಂಬಿದ ಪೂರ ಕಮ್ಮೆನ ದೆತ್ತೊಂಡೆಡ್ಡೆ ನಮ್ಮ ಪೆತ್ತ ಸಾಂಕಂಡು ಎಡ್ಡೆ ಅಂಚ ಪೆತ್ತ ಸಾಂಕೊಂಡು ಬಂಡು ಒಂದು ದೇವೇರ್ಲಕ್ಕಾಗೆ ಪೆತ್ತ ಅಂಚ ಪೆತ್ತವನ್ನು ಎಲ್ಲಿಡು ಜೋಕುಲೆಗೆ ಐನ್ ಕಲ್ಪ ಉಡ ಅಂಬಿ ದೆಪ್ಪರ ಒಂದು ಪೂರ ಅಂಬಿ ಮುಟ್ಟಾರೆ ಓ ಪೂಜೆರು ಎನ್ನ ಮಗಲು ಅಂಚ ಅಂಬಿ ಪೂರ ದೆಪ್ಪೋಲು ಕಿದೇರ್ದು ಒಂಜೊಲ ಹೆಂಗೆ ಕುಸಾರಿಜ್ಜಿಂಡವರ ಕಿದೆ ದೆಕ್ಕದು ಬುಡಪ್ಪ ಅಂಡ ಬುಡ್ಪೋಲು ಮಗೆ ಮುಟ್ಟ ಓ ಪೂಜೆ ಮಗಲ್ ಮುಟ್ಟ ಓಪೋಲು ಮಲ್ಲೇಜ್ ಮಗೆ ಮುಟ್ಟ ಪೋಯಿಜಿನ್ಲ ಮಲ್ಲೇಜ್ ಮಗಲ್ ಮುಟ್ಟ ಬೋಂಡೆಡ್ಡೆ ಪೋಯಿನಿಲ್ಲ ಅಲ್ಲ ಒಂಜೊಲ ಮದ್ಮೆ ಅದು ಬೋಂಡ ಒಂದು ಮದ್ವೆ ಅದು ಪೋಪೇರದೆ ಪೋಯಿನಿಲ್ಲ ಅಲ್ಲಿ ಪೆತ್ತ ಎತ್ತಂಡ ಬೊಕ್ಕಾಕ್ಲಿಗೆ ಇಂಜಿನಲ್ಲ ಗೊತ್ತಿ ಪೂಜೆ ಅಂಚ ನೆಚ್ಚಾದ ಪೆತ್ತದಾಗ ಐತಾಡೆ ಬೊಕ್ಕ ಬೊರಿನಾಗೆಲ್ಲ ಬರ್ಪೋಲು ಬೊರಿಯೋಡ ಅಂದು ಇತ್ತಾಯ್ತು ದುಂಬೆ ಎಲ್ಲಿಪ್ಪನ ಬರೋಂತೋಲು ಬೊರಿಪ್ಪ ಅಂದು ಅಲ್ಲಿ ಮಾತ್ರ ಪೆತ್ತ ಜೋರಿತ್ತೋಲು ಆಂಡ್ಲ ಒಂಜಿ ರಡ್ಗೊಂಡ ಪೇರು ಪೂರ ದೆಪ್ಪೇದೋಲು ಅಂಚ ನಾನೈತ ಮೂಲ ಕಂಜಿವಾಡಿ ಉಳ್ಳ ಬೊರಿಯಾರ ಪೂರ ಕಲ್ಪ ಆವಡು ಒಂದು ಎನ್ನು ನಾನು ಕಲ್ಪ ಒಂದು ಅದು ಎಂಕೇರ್ಲ ಕಲ್ಪ ಐಜೇರು ಯಾನು ಮದ್ಮೆ ಅದು ಬನ್ನಾಗ ಎಂಕ್ಲು ಇಲ್ಲಲ್ಲಿಜ್ಜಾನು ಪೆತ್ತ ಪೂರ ತುಂಬ ಎಲ್ಲಿಪ್ಪನಾಗ ಇತ್ತಂಡು ಎಲ್ಲಿಪ್ಪನಾಗ ಯಾನ ಏನು ಮುಟ್ಟ ಪೋಂಜಾನು ಪೋಡ್ಗೆ ಅವಂತು ನಿಂಗೆ ಅನ್ ಬುಲ್ಪನ ಕೆಲಸ ಪೋಂದಿತ್ತೆ ಅಂಚ ಐದು ಬೊಕ್ಕ ಮಲ್ಲ ಒಂದು ಇಡೇ ಬತ್ತಕ ಮೂಲೆ ಕಲ್ತೀನಿ ನಾನು ಎನ್ನ ಮಾಮಿ ಇಂಚ ಬೊರಿಲ್ಲ ಪೋ ತೀರ್ಜಿಂದ ಮಾಮಿ ಪೂರ ಬೊರಿಯಾರ ಪೂರ ಪೋದಿ ಅನ್ ಮೂಲೆ ಕಲ್ತೀನಿ ಇಂಕ ನಾಯಿ ಪುಚ್ಚ ಪೆತ್ತ ಪೂರ ಬಂಡ ಭಾರಿ ಪ್ರೀತಿ ಎಂಕ್ ಅಂಚ ಇತ್ತೊಂಜಿ ಏಡ್ಲ ಉಂಡು ಅಂಚ ಸರಿ ಫ್ರೆಂಡ್ಸ್ ಒಂದು ಈ ವಿಡಿಯೋನ ಮಸ್ತ್ ಶೇರ್ ಮಲ್ಪುಲೆ ಮಾತೆರ್ಲ ಅಕ್ಲೆ ಪೆತ್ತ ಕೋರಿ ಬೊಕ್ಕ ಏಡು ಪೂರ ಸಾಂಕುನ ಒಂಜಿ ಇಂಟ್ರೆಸ್ಟ್ ಇತ್ತಂಡ ಅಕ್ಲೆ ಒಂಜಿ ಖುಷಿ ಅಂಡ್ ಎಡ್ಡತೆ ಸಾಂಕಾಡು ಐಕ್ ಸವಲತ್ತು ಪೂರ ತಿಕ್ಕೊಂಡು ಪಂಚಾಯ್ತಿ ಪೋದು ತೆರಿಯೊಂಡ ಪೂರ ಪನ್ಪೇರಕ್ಲು ಓಡೆ ಎಂಚಿನ ಪೋಡ ಅರ್ಜಿ ಕನೌಡು ದಾದ ಎಂಜಿನ ಬಂದು ಪೂರ ಪನ್ಪೇರಕ್ಲು ಅಂಚ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಕೂಡ ಮಲ್ಪಲೆ.